ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10-10-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ಬಾಬನ ಸಮಾನ ಅವಶ್ಯವಾದ ಮುರಳೀಧರರಾದ ಪೊಡಾಪುಂಡು. ಮುರಳೀಧರ ಜೋಕುಲೆ ಬಾಬಗ್ ಸಹಯೋಗಿಯಾದುಲ್ಲೆರು. ಬಾಬಾ ಅಕಲಮಿತ್ತೆ ಪ್ರಸನ್ನಾದುಪ್ಪೇರು. ಪ್ರಶ್ನೆ: ವಾ ಜೋಕುಲ್ನ ಬುದ್ಧಿ ಮಸ್ತ್ ನಿರ್ಮಾಣ ಆದುಪ್ಪುಂಡು? ಉತ್ತರ: ಏರು ಅವಿನಾಶಿ ಜ್ಞಾನರತ್ನನು ದಾನ ಮಲ್ತುದು ಸತ್ಯ ದಾನಿಯಾದುಪ್ಪೇರು, ಬುದ್ಧಿವಂತ ಮಾರಾಟಗಾರರಾದುಪ್ಪೇರು. ಅಕಲ್ನ ಬುದ್ಧಿ ಮಸ್ತ್ ನಿರ್ಮಾಣ ಆದುಪ್ಪುಂಡು. ಸರ್ವಿಸ್ ಮಲ್ತೊಂದು ಮಲ್ತೊಂದು ಬುದ್ಧಿ ಪರಿಶುದ್ಧವಾದುಪ್ಪುಂಡು. ದಾನ ಮಲ್ಪುನೆಟ್ ಏಪಲ ಸಹ ಅಭಿಮಾನ ಬರ್ರಬಲ್ಲಿ. ಶಿವಬಾಬಾ ಕೊರ್ಪುನೆನು ಕೊರೊಂದುಲ್ಲೆರು ಪನ್ಪುನ ಬುದ್ಧಿಡು ಏಪಲ ಉಪ್ಪಡು. ಶಿವ ಬಾಬನ ನೆನಪು ಉಪ್ಪುನೆರ್ದವರ ಕಲ್ಯಾಣ ಆಪುಂಡು. ಗೀತೆ: ಈರೇ ಮಾತಾಪಿತ. ಓಂ ಶಾಂತಿ. ಕೇವಲ ಮಾತಾಪಿತನ ಗೀತೆನು ಕೇಂದ್ರದವರ ಪುದರು ಪ್ರಸಿದ್ಧಿಯಾದುಪ್ಪುಜಿ. ಸುರುಕು ಶಿವಾಯ ನಮಃ ಈ ಗೀತೆನು ಕೇಂದ್ ಐದು ಬೊಕ್ಕ ಮಾತಾಪಿತನ ಗೀತೆನು ಕೇಂದ್ರದವರ ಜ್ಞಾನದ ಅರಿವಾಪುಂಡು. ಮನುಷ್ಯರಂತೂ ಮಂದಿರೊಳಗು ಪೋಪೆರು, ಲಕ್ಷ್ಮೀನಾರಾಯಣನ ಮಂದಿರಗು ಪೋಪೆರು, ಕೃಷ್ಣನ ಮಂದಿರಗು ಪೋಪೆರು. ಮಾತೆರ್ನ ಎದುರು ಈರೇ ಮಾತಾಪಿತ ಪಂದ್ ಅರ್ಥವಿಜ್ಜಂದೆ ಪನ್ಪೆರು. ಸುರುಕು ಶಿವಾಯ ನಮಃ ಪದ್ಯನು ಕೇಂದ್ ಐದು ಬೊಕ್ಕ ಮಾತಾಪಿತನ ಪದ್ಯನು ಕೇಂದ್ರದವರ ಮಹಿಮೆದ ಅರ್ಥ ಆಪುಂಡು. ಪೊಸಬೆರು ಏರಾಂಡಲ ಬತ್ತೆರಡ ಈ ಶಬ್ದನು ಎಡ್ಡೆಯಾದುಂಡು, ತೆರಿಪೆರ್ಲ ಸಹಜವಾದುಂಡು. ಬಾಬನ ಪುದರೆ ಶಿವ ಆದುಂಡು. ಶಿವ ಸರ್ವವ್ಯಾಪಿ ಪಂದ್ ಪನ್ಪುಜೆರು. ಅಂಚಂದ್ ಮಾತೆರ್ನ ಮಹಿಮೆಲ ಒಂಜೆ ಆದ್ ಬುಡ್ಪುಂಡು. ಬೆರ್ನ ಪುದರೆ ಆದುಂಡು ಶಿವ. ಬೇತೆ ಏರ್ಲ ತನ್ನ ಮಿತ್ತ್ ಶಿವಾಯ ನಮಃ ಪಂದ್ ಪುದರ್ನ್ ದೀವೊನ್ರೆ ಸಾಧ್ಯ ಇಜ್ಜಿ. ಅಕಲ್ನ ಮತ ಬೊಕ್ಕ ಗತಿ ಮಾತ ಮನುಷ್ಯರೆಡ್ದಲ ಭಿನ್ನವಾದುಂಡು, ದೇವತೆಲೆಡ್ದಲ ಭಿನ್ನವಾದುಂಡು. ಈ ಜ್ಞಾನನು ಕಲ್ಪವನಂಚಿನಾರು ಮಾತಾಪಿತ ಆದುಲ್ಲೆರು. ಸನ್ಯಾಸಿಲೆಡ ಮಾತೆರುಪ್ಪುಜೆರು. ಆಯ್ನೆರ್ದವರ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಶಿವಾಯ ನಮಃ ಪಂದ್ ಏರೆಗ್ಲಾ ಸಹ ಪಣಿಯರೆ ಸಾಧ್ಯ ಇಜ್ಜಿ. ಮಾತೆರ ಶಿವಯರೆ ಎಂಚ ಸಾಧ್ಯ ಉಂಡು ಪಂದ್ ತೆರಿಪದು ಕೊರಡು. ದೇಹದಾರಿಗ್ ಶಿವಾಯ ನಮಃ ಪಂದ್ ಪನ್ಪೆರ್ದಾನೆ ಇಂದು ತೆರಿಪವಡಾಪುಂಡು. ಆಂಡ ನಿಕುಲು ಜೋಕುಲೆಡ್ಲ ಸಹ ನಂಬರ್ ವಾರ್ ಉಲ್ಲರು. ಎಡ್ಡೆಡ್ಡೆ ಜೋಕುಲ ಸಹ ಮುಖ್ಯವಾಯಿನ ವಿಷಯನು ಬುರ್ದು ಬುಡ್ಪೆರು. ಅಕ್ಲೆಗ್ ಮಾತಲ ತೆರಿದುಂಡು ಪಂದ್ ಅಕ್ಲೆನ್ ತೆರಿಯುಣೆರು. ಇಂದೆಟ್ ಹೃದಯ ಸ್ವಚ್ಛತೆ ಬೋಡು. ಪ್ರತಿಯೊಂಜಿ ಪಾತೆರಡು ಸತ್ಯನು ಪನ್ಪುನವು ಸತ್ಯವಾದುಪ್ಪೊಡು. ಇಂದೆಟ್ ಸಮಯ ಪತ್ತುಂಡು. ದೇಹಾಭಿಮಾನೊಡು ಬರ್ಪುನೆರ್ದವರ ಆಕರ್ಷಣೆ ಇಂಚಿನೆತ ಪಾತೆರಲು ಬರ್ಪುಂಡು. ಯಾನಿತ್ತೆ ಆತ್ಮಾಭಿಮಾನಿಯಾದುಲ್ಲೆ ಪಂದ್ ಏರ್ಲ ಪಣಿಯರೆ ಸಾಧ್ಯ ಇಜ್ಜಿ. ಅಂಚಂದ್ ಕರ್ಮಾತೀತ ಅವಸ್ಥೆಗ್ ಮುಟುದು ಬುಡ್ಪೆರು. ಆಂಡ ನಂಬರ್ ವಾರ್ ಉಲ್ಲೆರು. ಕೆಲವರಂತೂ ಕುಪುತ್ರ ಜೋಕುಲುಲ್ಲೆರ್. ಏರ್ ಬಾಬನ ಸೇವೆನ್ ಮಲ್ಪುವೆರ್ ಪನ್ಪುನವು ಗೊತ್ತಾಪುಂಡು. ಶಿವಬಾಬನ ಹೃದಯನೇರ್ನಗ ರುದ್ರಮಾಲೆಡ್ ಕೈತಲ್ ಬರ್ಪೆರ್ ಬೊಕ್ಕ ಸಿಂಹಾಸನಗ್ ಯೋಗ್ಯ ಆದುಪ್ಪುವೆರ್. ಸುಪುತ್ರ ಜೋಕುಲೇ ಲೌಕಿಕ ಬಾಬನ ಹೃದಯನ್ ಏರುವೆರ್. ಏರ್ ಬಾಬನ ಜೊತೆ ಸಹಯೋಗಿಯಾದುಪ್ಪುವೆರ್. ಇಂದು ಸಹ ಬೇಹದ್ದುದ ಬಾಬನ ಅವಿನಾಶಿ ಜ್ಞಾನರತ್ನದ ವ್ಯಾಪಾರವಾದುಂಡು. ಐನೆರ್ದವರ ವ್ಯಾಪಾರಡು ಸಹಾಯ ಮಲ್ಪುನಕಲ್ನ ಮಿತ್ತೆ ಬಾಬಾ ಪ್ರಸನ್ನಾದುಪ್ಪೇರು. ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪುಲೆ ಅಂಚನೆ ಮಲ್ಪವಡು. ಕೆಲವೆರು ಯಾನು ವಿಮೆ ಮಲ್ತುದೆ ಪಂದ್ ತೆರಿಯುಣೆರು. ಐತ ಪ್ರತಿಯಾದ್ ನಿಕಲೆಗ್ ತಿಕ್ಕುನು. ಮುಲ್ಪ ಮಸ್ತ್ ಜನಕು ದಾನ ಮಲ್ಪೊಡು. ಬಾಬನ ಸಮಾನ ಅವಿನಾಶಿ ಜ್ಞಾನರತ್ನದ ಉದಾರ ದಾನಿಯಾದುಪ್ಪೊಡು. ಬಾಬಾ ಜ್ಞಾನರತ್ನೊರ್ದು ಜೋಳಿಗೆನ್ ಜಿಂಜಾಯೆರೆಗ್ ಬರ್ಪೆರು. ಸ್ಥೂಲ ಧನದ ಪಾತೆರತ್ತ್. ಬಾಬಾಗ್ ಸುಪುತ್ರ ಜೋಕುಲೇ ಪ್ರಿಯ ಆದುಪ್ಪೆರ್. ಮಾರಾಟ ಮಲ್ಪೆರೆ ಬರ್ಪುಜಿ ಪಂದ್ ಇತ್ತುಂಡ ಅಕುಲು ಮುರಳೀಧರ ವ್ಯಾಪಾರಿನ ಜೋಕುಲು ಪಂದ್ ಎಂಚ ಲೆತ್ತೊನ್ರೆ ಸಾಧ್ಯ. ನಾಚಿಗೆ ಆಪುಂಡು. ಯಾನಂತೂ ವ್ಯಾಪಾರ ಮಲ್ಪುಜಿ. ಮಾರಾಟಗಾರೆರ್ ಏಪ ಬುದ್ಧಿವಂತೆರಾದುಪ್ಪುನೆನ್ ತೂದು ಐರ್ದ್ ಬೊಕ್ಕ ಅಕ್ಲೆನ್ ಭಾಗೀದಾರಾದ್ ಮಲ್ತೊನುವೆರ್. ಅಂಚನೆ ಭಾಗೀದಾರಾದ್ ಎಂಚ ಮಲ್ತೊನ್ರೆ ಸಾಧ್ಯ. ಈ ವ್ಯಾಪಾರಡು ಉಪ್ಪುನೆರ್ದವರ ಮಸ್ತ್ ನಿರ್ಮಾಣ ಬುದ್ಧಿ ಇತ್ತಿನಕುಲಾದುಪ್ಪೆರು. ಸೇವೆನ್ ಮಲ್ತೊಂದು ಮಲ್ತೊಂದು ಬುದ್ಧಿ ಪರಿಶುದ್ಧವಾದುಪ್ಪುಂಡು. ಬಾಬಾ ಮಮ್ಮ ತಮ್ಮ ಅನುಭವನು ತೆರಿಪವೆರು. ಬಾಬಾ ಕಲ್ಪವನಂಚಿನಾರಾದುಲ್ಲೆರ್ ಇಂದು ಅಂತೂ ತೆರಿದೇ ಉಂಡು. ಬಾಬಾ ಎಡ್ಡೆ ಧಾರಣೆ ಮಲ್ತುದು ಮಸ್ತ್ ಎಡ್ಡೆ ಮುರಳಿನ ಪನ್ಪೆರು. ಎಡ್ಡೆವು ಇಂದೆಟ್ ಶಿವಬಾಬಾ ಉಲ್ಲೆರ್ ಪಂದ್ ತೆರಿಯೊನ್ಲೆ. ಆರಂತು ಮುರಳೀಧರಾದೇ ಉಳ್ಳೇರು ಆಂದಲ ಬಾಬಾ ಸಹ ತೆರಿದರತ್ತೆ. ಇಜ್ಜಿ ಪಂಡಿತ್ತಂಡ ಇಂಚ ಪದವಿನ ಎಂಚ ಪಡೆಯರೆ ಸಾಧ್ಯ. ಬಾಬಾ ತೆರಿಪವೇರು ಸದಾ ಶಿವಬಾಬನೆ ತೆರಿಪವೇರು ಪಂದು ತೆರಿಯೊಳ್ಳೆ. ಶಿವಬಾಬನ ನೆನಪುಡುಪುನೇರ್ದವರ ನಿಕಲ್ನ ಕಲ್ಯಾಣ ಆಪುಂಡು. ಬೆರಡ ಪಂಡ ಬ್ರಹ್ಮಡ ಶಿವಬಾಬಾ ಬರ್ಪೇರು ಮಮ್ಮ ಆರ್ನ ದಾಟಿಯಾದುಲ್ಲೇರು. ಪಂಡ ಮಮ್ಮ ಆರ್ನ ದಾಟಿಡೆ ತೆರಿಪವೇರು. ದೇಪಂಡ ಮಾತೇರನು ಪ್ರಾಮುಖ್ಯತೆ ಕೊರಡಾಪುನ್ ಐನೆರ್ದವರ ಮಮ್ಮನ ಪುದರು ಪ್ರಸಿದ್ಧ ಆದುಪ್ಪೊಡಾಪುನ್. ಪನುಡಾಪುಂಡತ್ತೆ ಎಂಚೊಳ್ಳೆರು ಅಂಚನೆ ಎನ್ನಾರಾದುಲ್ಲೇರು. ಐನೆರ್ದವರ ಸಂಭಾಲನೆ ಮಲ್ಪೊಡಾಪುಂಡು. ಪೋಷ್ ಪುರುಷರೇ ಈ ರೀತಿ ಪನ್ಪೇರು ಸ್ತ್ರೀಯರು ಈ ರೀತಿ ಪನ್ಪುಜೇರು ಎಂಚೊಲ್ಲನ ಅಂಚನೆ ಉಲ್ಲ. ಬಾಬಲ ಸಹ ತೆರಿಪೇರು ಜೋಕುಲು ಎಂಚೊಲ್ಲೆರು ಅಂಚನೆ ಸಂಭಾಲನೆ ಮಲ್ಪೊಡಾಪುಂಡು. ಅಪಗ ಬಾಬನ ಪುದರು ಪ್ರಸಿದ್ಧ ಆಪುಂಡು. ಮೂಲಂತು ಬಾಬನ ಪುದರು ಪ್ರಸಿದ್ಧವಾದುಂಡು. ಐದು ಬೊಕ್ಕ ಶಕ್ತಿಯರ್ನ ಪುದರು ಪ್ರಸಿದ್ಧ ಆಪುಂಡು. ಅಕ್ಲೆಗಂತೂ ಸೇವೆಡು ಎಡ್ಡೆ ಅವಕಾಶ ತಿಕ್ಕೊಂಡು ದಿನ ಕಲೆಯಲಕನೆ ಸೇವೆಡು ಮಸ್ತ್ ಸಹಜ ಆದುಪ್ಪುಂಡು. ಜ್ಞಾನ ಭಕ್ತಿ ಪಗೆಲು ರಾತ್ರಿ ಸತ್ಯಯುಗ ತ್ರೇತಯುಗದ ದಿನ ಅತ್ತಂಡ ಪಗೆಲಾದುಂಡು. ಅಲ್ಪ ಸುಖ ಒಪ್ಪುಂಡು. ದ್ವಾಪರ ಕಲಿಯುಗ ರಾತ್ರಿಯಾದುಂಡು. ಅಲ್ಪ ದುಃಖ ಒಪ್ಪುಂಡು. ಸತ್ಯಯುಗಟ್ಟು ಭಕ್ತಿ ಪೂಜೆ ಈ ರೀತಿ ತೆರಿಪದು ಕೊರುಪುನ ಸಹಜವಾದುಂಡು. ಆಂಡ ಅದೃಷ್ಟುಡು ಇಜ್ಜಿ ಪಂಡಿತ್ತಂಡ ಧಾರಣೆ ಮಲ್ಪೆರ ಸಾಧ್ಯ ಇಜ್ಜಿ. ಜ್ಞಾನದ ಪಾಯಿಂಟ್ಸಲು ಮಸ್ತ್ ಸಹಜವಾದ ತಿಕ್ಕೊಂಡು. ಮಿತ್ರ ಸಂಬಂಧಿಲೆನ ಕೈ ತಲುಪೋದು ತೆರಿಪದು ಕೊರ್ಲೆ ನಿಕಲ್ನ ಇಲ್ಲಲು ಉಪ್ಪುನಕ್ಲೆಲ್ಲ ಮಿತ್ ಕನಲೆ. ನಿಕುಲಂತು ಗೃಹಸ್ಥ ವ್ಯವಹಾರಡು ಉಪ್ಪುನಂಚಿನಕುಲು ಐನೆರ್ದವರ ಮಸ್ತ್ ಸಹಜವಾದ ಏರಿಗೆ ಬೋಡಾಂಡಲ ತೆರಿಪೇರ ಸಾಧ್ಯ. ಸದ್ಗತಿ ದಾತಂತು ಒರಿಯೇ ಪಾರಲೌಕಿಕ ಬಾಬಾ ಆದುಲ್ಲೇರು ಆರೇ ಶಿಕ್ಷಕರಳಾದುಲ್ಲೇರು ಸದ್ಗುರುಳ ಸಹ ಆದುಲ್ಲೇರು. ದ್ವಾಪರೊಡ್ದು ಪತದು ಒರಿನಕುಲು ಮಾತೆರ್ಲ ದುರ್ಗತಿಟೇ ಲೆತ್ತೊಂದು ಬತ್ತೇರು. ಭ್ರಷ್ಟಾಚಾರಿ ಪಾಪಾತ್ಮೇರು ಕಲಿಯುಗೊಟ್ಟುಲ್ಲೇರು. ಸತ್ಯಯುಗೊಟ್ಟು ಪಾಪಾತ್ಮೇರ್ನ ಪುದರು ಪೂಜೆ. ಮುಲ್ಪನೆ ಅಜಮಿಲೆರು ಗಣಿಕೇರು ಅಹಳ್ಳಿಯರು ಇಂಚಿನ ಪಾಪಾತ್ಮೇರುಳ್ಳಿರು ಅರ್ಧ ಕಲ್ಪನು ಸ್ವರ್ಗ ಪಂದು ಲೆಪ್ಪೊಡಾಪುನು. ಐದು ಬಕ್ಕ ಭಕ್ತಿ ಸುರುವಾನಗ ಅವಶ್ಯವಾದ ತೀರ್ಥ ಬೂರೊಡ್ಯಾಪುನು. ಸೂರ್ಯವಂಶೀಯರು ಜತದ ಚಂದ್ರವಂಶೀಯರು ಆಪೇರು ಐದು ಬಕ್ಕ ಜತೊಂದೇ ಬರ್ಪೇರು. ಮಾತೆರ್ಲ ಜಪ್ಪುನಕುಲೆ ತಿಕ್ಕೊಂದು ಬರ್ಪೇರು. ಇದೇನು ನಿಕುಲು ಇತ್ತೇ ತೆರಿಯೊಂದರು. ದಿನ ಪ್ರತಿ ದಿನ ನಿಕುಲ್ನೆಡ್ಲ ಸಹ ಶಕ್ತಿ ಬರೊಂದು ಪೋಪುಂಡು. ಸಾಧುಲು ಇಂಚಿನಕಲಿಗೆ ತೆರಿಪೇರೆ ಯುಕ್ತಿನ ರಚನೆ ಮಲ್ಪೊಡು. ಪರಮಪಿತ ಪರಮಾತ್ಮ ಸರ್ವವ್ಯಾಪಿಯಾರೆ ಇಂಚ ಸಾಧ್ಯ ಪಂದು ಕಡೆಕಂತೂ ಅವಶ್ಯವಾದ ತೆರಿಯೋಣರು. ಆಂಡ ಇಂದೇನು ತೆರಿಪೆದು ಕೊರಲೆ ಮಸ್ತ್ ಜ್ಞಾನ ಬಿಂದುಲು ಬೋಡು. ಭಕ್ತರು ಅವ್ಯಭಿಚಾರಿ ಇರ್ದು ವ್ಯಭಿಚಾರಿ ಆಪೇರು ಕಲೆಕುಲು ಕಡಿಮೆ ಆಪುಂಡು. ಇತ್ತೆ ಒವ್ವೇ ಕಲೆ ಒರಿದಿಜಿ ವೃಕ್ಷ ಅತ್ತಂಡ ಚಕ್ರೋಡ್ಲ ಸಹ ಕಲೆಕುಲು ಇಂಚ ಕಡಿಮೆ ಆಪುಂಡು ಪಂದು ತೊಯ್ಪೋಡಾಪುಂಡು. ತೆರಿಪದು ಕೊರ್ರೆ ಮಸ್ತ್ ಸಹಜವಾದುಂಡು. ಆಂಡ ಅದೃಷ್ಟುಡು ಇಜ್ಜಿ ಪಂಡಿತ್ತಂಡ ತೆರಿಪದು ಕೊರ್ರೆ ಸಾಧ್ಯ ಇಜ್ಜಿ. ಆತ್ಮಾಭಿಮಾನಿ ಆಪುನನೇ ಇಜ್ಜಿ. ಪರತ್ ಶರೀರುಡು ತಿಕ್ಕದು ಬೂರ್ದೇರು. ಬಾಬಾ ತೆರಿಪೇರಿ ಪರತ್ ದೇಹೊರ್ದು ಮಮತ್ವನು ಬುರ್ದು ಏನನ್ನು ಆತ್ಮ ಪಂದು ನಿಗಲಿನ ಆತ್ಮ ಪಂದು ತೆರಿಲೆ. ಆತ್ಮಾಭಿಮಾನಿಲು ಆಯ್ಜಿ ಪಂದಿತ್ತಂಡ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ವಿದ್ಯಾರ್ಥಿಲು ಕಡೆಮುಟ್ಟಲ ಕುಲ್ಲೆರೆ ಇಷ್ಟ ಮಲ್ಪಿಡ್ದಾನೆ. ಮೊಕಲಿಗೆ ವಿದ್ಯೆಡು ಗಮನ ಇಜ್ಜಿ ಪಂದು ಮಿತ್ರ ಸಂಬಂಧಿ ಶಿಕ್ಷಕರು ವಿದ್ಯಾರ್ಥಿಲು ಇಂಚಿನಕಲು ಮಾತೆರುಗಳ ತೆರಿಪವೇರು ತೆರಿಯುಂಡು. ಮುಲ್ಪಲ ಸಹ ಶ್ರೀಮತ ತಲಕ ನಡಪುಜಿ ಪಂದಿತ್ತಂಡ ಇಂದುವೇ ಗತಿ ಆಪುಂಡು. ಏರು ಪ್ರಜೆಕುಲಾದುಪ್ಪೇರು ಏರು ದಾಸದಾಸಿಯಾಪೇರು ಮಾತಲ ತೆರಿದು ಬರಪುಂಡು. ತಮ್ಮ ಮಿತ್ರ ಸಂಬಂಧಿಲನ ಕಲ್ಯಾಣ ಮಲ್ಪಲೆ ಎಂದು ಬಾಬಾ ತೆರಿಪೇರು. ಇಂದು ಕಾಯ್ದೆಯಾದುಂಡು. ಇಲ್ಲಲು ಹಿರಿಯನ್ನ ಉಪ್ಪಿರು ಪಂಡಿತ್ತಂಡ ಇಲ್ಲಿಯ ಸಹೋದರಿಯರಿಗೆ ಸಹಾಯ ಮಲ್ಪನವು ಅಕಲ ಕರ್ತವ್ಯ ಆದಪ್ಪು. ಇಂದಕ್ಕೆ ದಾನಲ ಇಲ್ಲಾರ್ದೆ ಸುರು ಆಪುಂಡು ಪಂದು ಪನ್ಪೇರು. ಬಾಬಾ ತೆರಿಪೇರು ಕಾಸನ್ನು ಕೊರಿಯರಡ ಅವು ಏಪಲ ಸಹ ಖಾಲಿಯಾದುಪ್ಪುಜಿ. ಕಾಸನ್ನು ಕೊರಂದ ಇತ್ತೆರಡ ಅವು ತಿಕ್ಕುನ್ಲ ಇಜ್ಜಿ ಬೊಕ್ಕ ಪದವಿನ್ಲ ಪಡೆಯರೆ ಸಾಧ್ಯ ಇಜ್ಜಿ. ಸೇವೆ ಮಲ್ಪೆರೆ ಮಸ್ತ್ ಎಡ್ಡೆ ಅವಕಾಶ ತಿಕ್ಕೊಂಡು. ದಯಾ ಹೃದಯ ಆದುಪ್ಪೊಡು. ನಿಕುಲು ಸನ್ಯಾಸುಲು ಸಾಧನ ಮಿತ್ತಲ ಸಹ ದಯಾ ಹೃದಯ ಆದುಪ್ಪರು. ನಿಕುಲು ಬತ್ತದು ತೆರಿಯೊನ್ಲೆ ಪಂದು ಪನ್ಪರು. ನಿಕುಲು ಪಾರಲೌಕಿಕ ಬಾಬನ ತೆರಿಯೊಂದಿಜರು. ಆಕಲು ಭಾರತకు ಪ್ರತಿ ಕಲ್ಪ ಸುಖದ ಆಸ್ತಿನು ಕೊರ್ಪೇರು. ಐನೆರ್ದವರ ಅರೆನ್ ಏರ್ಲ ಸಹ ತೆರಿಯೊಂದಿಜೆರು. ಅಧಿಕಾರಿಲ ಸಹ ಭ್ರಷ್ಟಾಚಾರಿಯಾದುಲ್ಲೇರು. ಶ್ರೇಷ್ಠಾಚಾರಿಯಾದ ಏರು ಮಲ್ಪೇರು. ಇತ್ತೆತ್ತೆ ಸಾಧುಲೆಗ್ ಮಸ್ತ್ ಗೌರವ ಉಂಡು. ಬಾಬಾ ಮೊಕುಲಿನ ಮಾತೆರ್ನಲ ಮಿತ್ತು ದಯ ತೋಜಿಪೇರು ಪಂದು ನಿಕುಲು ಇಷ್ಟ ಮಲ್ ಬರೆಪರು. ಇಂದೆನ್ ಕೇಂದ್ರ ಅಕುಲು ಆಶ್ಚರ್ಯ ಪಡೆಪೇರು. ದುಂಬು ಪೊಯ್ಲೆಕನೆ ನಿಕಲ್ನ ಪುದರು ಪ್ರಸಿದ್ಧ ಆಪುಂಡು. ನಿಕಲ್ನ ಕೈತಾಲ್ ಮಸ್ತ್ ಜನ ಬರ್ಪೇರು. ಪ್ರದರ್ಶನಡ್ಲ ಸಹ ನಡಪುಂಡು. ಕಡೆಕಂತೂ ಅವಶ್ಯವಾದ ಜಾಗೃತ ಆಪೇರು. ಸನ್ಯಾಸಿಲು ಸಹ ಜಾಗೃತ ಆಪೇರು. ಒಂಜೆ ಅಂಗಡಿ ಉಂಡು ಐನೆರ್ದವರ ಇಂದೆನು ಬುರ್ದು ಓಡಿಗೆ ಪೋಯರೆ ಸಾಧ್ಯ ಉಂಡು. ಮಸ್ತ್ ವೃದ್ಧಿ ಒಂದು ಪೋಪುಂಡು. ತೆರಿಪದು ಕೊರ್ರೆ ಎಡ್ಡೆಡ್ಡೆ ಚಿತ್ರೊನು ತಯಾರಾಪುಂಡು. ಏರ್ ಬೋಡಾಂಡಲ ಓದುದು ತೆರಿಯೊನೊಲಿ. ಏಪ ಈ ಬಿದಿರುದ ಕಾಡುಗು ಸೂ ಬೂರುಂಡೋ ಅಪಗ ಮನುಷ್ಯರು ಎಚ್ಚರ ಆಪೆರ್. ಆಂಡ ಸಮಯ ಮಿಂಚಿದ್ ಪೋಪುಂಡು. ಜೋಕುಲೆಗ್ಲ ಸಹ ಇಂದೇ ರೀತಿ ಆಪುಂಡು. ಕಡೆಟ್ ಏತ್ ಬಲಿಪೆರೆ ಸಾಧ್ಯ ಉಂಡು. ಬಲಿಪುನೆಟ್ಲ ಸಹ ಕೆಲವೆರ್ ಸುರುಕು ನಿಧಾನವಾದ್ ಬಲಿಪೆರ್. ವಿಜಯದ ಬಹುಮಾನ ಕೆಲವೆರೆಗ್ ಆತೆ ತಿಕ್ಕುನು. ನಿಕಲ್ನೆಟ್ಲ ಸಹ ಎಡ್ಡೆ ಓಟವಾದುಂಡು. ಆತ್ಮೀಯ ಯಾತ್ರೆ ಓಟುನು ಬಲಿಪೆರೆ ಜ್ಞಾನಿ ಆತ್ಮಲು ಬೋಡು. ಐನೆರ್ದವರ ಬಾಬನ ನೆನಪು ಮಲ್ಪಲೆ. ಇಂದು ಸಹ ಜ್ಞಾನವಾದುಂಡು. ಈ ಜ್ಞಾನ ಬೇತೇರೆಗ್ಲ ಇಜ್ಜಿ. ಜ್ಞಾನೊರ್ದು ಮನುಷ್ಯರು ವಜ್ರ ಸಮಾನ ಆದುಪ್ಪೆರು. ಅಜ್ಞಾನೊರ್ದು ಕವಡೆ ಸಮಾನ ಆದುಪ್ಪೆರು. ಬಾಬಾ ಬತ್ತದ ಸತೋ ಪ್ರಧಾನ ಪ್ರಾಳಬ್ಧನು ರೂಪಿಸವೆರು. ಐರ್ದು ಬೊಕ್ಕ ಇಂದು ಅಲ್ಪ ಸ್ವಲ್ ಒಂತೆ ಒಂತೆ ಆದ್ ಕಡಿಮೆ ಆವೊಂದು ಪೋಪುಂಡು. ಈ ಮಾತಾ ಜ್ಞಾನ ಬಿಂದುಲೇನು ಧಾರಣೆ ಮಲ್ತದು ಕಾರ್ಯಡು ಕನೋಡಾಪುಂಡು. ನಿಕುಲು ಜೋಕುಲು ಮಹಾದಾನಿ ಆವೊಡು. ಭಾರತನು ಮಹಾದಾನಿ ಬಂದು ಪನೋಡಾಪುಂಡು. ದೇಪಂಡ ಮುಲ್ಪನೆ ನಿಕುಲು ಬಾಬನ ಎದುರುಡು ತನು ಮನ ಧನ ಮಾತೆಲ್ನ ಅರ್ಪಣೆ ಮಲ್ಪರು. ಐರ್ದು ಬೊಕ್ಕ ಬಾಬಲ ಸಹ ಮಾತೆಲ್ನ ಅರ್ಪಣೆ ಮಲ್ಪೆರು. ಭಾರತೊಡೆ ಮಸ್ತ್ ಮಹಾದಾನಿಲುಲ್ಲೆರು. ಒರಿನ ಮನುಷ್ಯರು ಮಾತೆರ್ಲ ಅಂಧಶ್ರದ್ಧೆಲು ತಿಕ್ಕಿದು ಬುಡ್ದೆರು. ಮೂಲಂತು ನಿಕುಲು ಈಶ್ವರನ ಶರಣುಡು ಬೈದರು. ರಾವಣರ್ದು ದುಃಖಿಯಾದ ರಾಮನ ಆಶ್ರಮನು ಆಶ್ರಯನು ಪಡೆಯೊಂದರು. ನಿಕುಲು ಮಾತೆರ್ಲ ಶೋಕವಾಟಿಕೆಡುಲ್ಲರು. ಇತ್ತೆ ಕೂಡ ಅಶೋಕ ವನಡು ಪಂಡ ಅರ್ಥಾತ್ ಸ್ವರ್ಗುಡು ಪೋಡು. ಸ್ವರ್ಗುನು ಸ್ಥಾಪನೆ ಮಲ್ಪುನಂಚಿನ ಬಾಬನ ಆಶ್ರಯನು ಪಡೆಯೊಂದುಲ್ಲರು. ಕೆಲವರಂತೂ ಎಲ್ಲಿಯ ವಯಸ್ಸುರ್ದೆ ಬಲವಂತೊರ್ದು ಬತ್ತು ಬಿಡ್ಪೇರು. ಅಂಚಿನಕ್ಲೆಗ್ ಶರಣುಡ್ಲ ಸುಖ ದುಪ್ಪುಜಿ. ಅದೃಷ್ಟುಡು ಇಜ್ಜಿ ಪಂದಿತ್ತಂಡಕ್ಲೆಗ್ ಮಾಯ ರಾವಣ ಆಶ್ರಯ ಬೋಡಾದುಪ್ಪುನು. ಈಶ್ವರನ ಆಶ್ರಯರ್ದು ಪಿದಯ ಬತ್ತದು ಮಾಯದ ಆಶ್ರಯಡು ಉಪಾಯರ ಇಷ್ಟ ಮಲ್ಪೆರು. ಆಶ್ಚರ್ಯದ ಪಾತ್ರತ್ತೆ. ಈ ಶಿವಾಯ ನಮಃ ಗೀತೆದ ಮಸ್ತ್ ಎಡ್ಡೆ ಆದುಂಡು. ನಿಕುಲು ಈ ಶಬ್ದನು ಪಾಡೊಲಿ ಅತ್ತಂಡ ಈ ಪದ್ಯನು ಪಾಡೊಲಿ. ಮನುಷ್ಯರಂತೂ ಇಂದೆತ ಅರ್ಥನು ತೆರಿಯೊನುಜೆರು. ನಿಕುಲು ಪನ್ಪರು ಎಂಕುಲು ಶ್ರೀಮತತ್ಲಕ್ಕೆ ಯಥಾರ್ಥ ಅರ್ಥನು ತೆರಿಪದು ಕೊರ್ರ ಸಾಧ್ಯ ಇಜ್ಜಿ. ಆರಂತೂ ಗೊಂಬೆದ ಆಟನು ಆಡ ಗೊಬ್ಬವೆರು. ಡ್ರಾಮಾ ಅನುಸಾರ ಈ ಪದ್ಯೊಲೆಡ್ದುಲ ಸಹ ಸಹಾಯ ತಿಕ್ಕುನು. ಬಾಬನ ಜೋಕ್ಲಾದ ಕೂಡ ಸೇವಾಧಾರಿ ಆಯ್ಜಿ ಪಂದಿತ್ತಂಡ ಬಾಬನ ಹೃದಯನ ಏರ ಎಂಚ ಸಾಧ್ಯ. ಕೆಲವು ಜೋಕುಲು ಕುಪುತ್ರ ಆದ್ ಬುಡ್ಪೆರು. ಆಯ್ನೆರ್ದವರ ಏತೊಂಜಿ ದುಕ್ಕೊನು ಕೊರ್ಪೆರು. ಮೂಲ ಅಂಡಲ ಅಮ್ಮ ಸೈತುಂಡಲ ಸಹ ಅಲ್ವ ತಿನ್ಲಿ, ಬೊಡಿದಿ ಸೈತುಂಡಲ ಸಹ ಅಲ್ವ ತಿನ್ಲಿ, ಆಂಡ ಬುಲಿಪೆರ ಬಲ್ಲಿ. ಡ್ರಾಮದ ಮಿತ್ತು ಬಲವಾದುಪ್ಪೊಡು. ಮಮ್ಮ ಬಾಬಲ ಸಹ ಪೋಪೆರು. ಅನನ್ಯ ಜೋಕುಲ ಸಹ ಅಡ್ವಾನ್ಸ್ ಪಾರ್ಟಿಡು ಪೋಪೆರು. ಪಾತ್ರನಂತೂ ಮಲ್ಪೊಡೆಯಪುನು. ಇಂದೆಟ್ ಚಿಂತೆದ ಪಾತೆರದಾದೊನ್ನು. ಸಾಕ್ಷಿ ಅದಿಂಕುಲು ಗೊಬ್ಬುನು ತೂಪ. ಸ್ಥಿತಿ ಸದಾ ಹರ್ಷಿತ ಆದುಪ್ಪೊಡು. ಬಾಬಾ ಅಂತೂ ಸಹ ವಿಚಾರ ಬರ್ಪುಂಡು. ಆಂಡ ಅವು ಬತ್ತದೇ ಬರ್ಪುಂಡು ಪಂದು ಕಾನೂನು ಪನ್ಪುಂಡು. ಈ ರೀತಿಯತ್ತು ಮಮ್ಮ ಬಾಬಾ ಪರಿಪೂರ್ಣ ಆದುಲ್ಲೆರು ಪಂದುದಾಲ ಅತ್ತು. ಪರಿಪೂರ್ಣರಂತೂ ಕಡೆಟಾಪೆರು. ಈ ಸಮಯಡು ಏರ್ಲ ಸಹ ಅಕ್ಲೇನು ಪರಿಪೂರ್ಣರು ಪಂದು ಪನಿಯರ ಸಾಧ್ಯ ಇಜ್ಜಿ. ಒವ್ವೆ ನಷ್ಟ ಆಂಡು ಒವ್ವೆ ಏರುಪೇರಾಂಡು ದಿನಪತ್ರಿಕೆಡು ಬೀಕೇಳಿಗೆ ಕಿರಿಕಿರಿಯಾಂಡು ಪಂದು ಬರ್ಪುಂಡು. ಇಂದು ಸಹ ಕಲ್ಪದ ಪಿರೋಡು ಆದಿತ್ತನು. ಇಂದೆಟು ಚಿಂತೆದ ಪಾತೆರದಾದೊಂಡು. 100% ಸ್ಥಿತಿ ಅಂತ್ಯಡು ಆಪುಂಡು. ಬಾಬನ ಹೃದಯನು ಏಪ ಏರುವರಂದಿತ್ತಂಡ ದಯಾ ಹೃದಯ ಅದು ಬೇತೆ ತಮ್ಮ ಸಮಾನ ಮಲ್ತೊನ್ನಗ ವಿಮೆ ಮಲ್ತು ಬುಡ್ಲೆ. ಅವು ಬೇತೆ ಪಾತೆರಾದುಂಡು. ಐನಂತೂ ನಿಕ್ಲೆಗೋಸ್ಕರ ಮಲ್ಪರು. ಜ್ಞಾನ ರತ್ನದ ದಾನವನ್ನು ಬೇತಕ್ಲೆಗ್ ಕೊರಡಾಪುಂಡು. ಬಾಬನ್ನು ಪೂರ್ಣ ನೆನಪು ಮಲ್ತಿಜರ ಪಂದಿತ್ತಂಡ ತರತಮಿತ್ತು ವಿಕರ್ಮ ಪಿದೆ ಓಪನ್ ಆದುಪ್ಪುಂಡು. ಪ್ರದರ್ಶನೊಡ್ಲ ಸಹ ತೆರಿಪಾವನಂಚಿನಕುಲು ಯೋಗ್ಯ ಆದುಪ್ಪುಡು, ಬುದ್ಧಿವಂತೆರುಪ್ಪುಡು. ರಾತ್ರಿಡು ನೆನಪು ಮಲ್ಪುನೆರ್ದವರ ಸಂತೋಷ ಆಪುಂಡು. ಈ ಆತ್ಮಿಕ ಪ್ರಿಯತಮನ ಬೊಲ್ಪುಡು ನೆನಪು ಮಲ್ಪೊಡು. ಬಾಬಾ ನೆನಿಕುಲು ಏತು ಮಧುರವಾದುಲ್ಲರು, ಎಂಚಿನಕುಲು ಎಂಚಿನಕುಲಾದು ಮಲ್ತೊಂದುಲ್ಲರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮನಸ್ಸಿರ್ದು ಸದಾ ಸತ್ಯವಾದ ಪೊಡು, ಸತ್ಯುನೈಪನೊಡು, ಸತ್ಯವಂತರಾದ ನಡಪೊಡು, ದೇಹಾಭಿಮಾನಗು ವಶ ಅದು ಮಾತಲ ತೆರಿದೆ ಪಂದು ತಿರಿಯೊಂಡ್ರೆ ಬಲ್ಲಿ, ಅಹಂಕಾರೊಡು ಬರ್ರೆ ಬಲ್ಲಿ. ರಡ್ಡು ಸಾಕ್ಷಿಯಾದಿದ್ದು ಗುಬ್ಬುನು ತೂವೊಡು, ಡ್ರಾಮದ ಮಿತ್ತು ಶಕ್ತಿಶಾಲಿಯಾದುಪ್ಪೊಡು, ಒವ್ವೆ ಪಾತೆರದ ಚಿಂತೆ ಮಲ್ಪೆರೆ ಬಲ್ಲಿ, ಸ್ಥಿತಿ ಸದಾ ಹರ್ಷಿತ ಆದುಪ್ಪೊಡು. ವರದಾನ ಸ್ವರಾಜ್ಯದ ಅಧಿಕಾರದ ಮುಖಾಂತರ ವಿಶ್ವದ ಅಧಿಕಾರ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ. ಏರ್ ಈ ಸಮಯ ಸ್ವರಾಜ್ಯ ಅಧಿಕಾರಿ ಪಂಡ ಕರ್ಮೇಂದ್ರಿಯ ಜೀತ ಆದುಲ್ಲೆರ್ ಅಕುಲೇ ವಿಶ್ವದ ರಾಜ್ಯ ಅಧಿಕಾರಿ ಪ್ರಾಪ್ತಿ ಮಲ್ತೊನುವೆರ್. ಸ್ವರಾಜ್ಯ ಅಧಿಕಾರಿಯೇ ವಿಶ್ವರಾಜ್ಯ ಅಧಿಕಾರಿ ಆದುಪ್ಪೆರ್. ಆಯಿನೆಡ್ದಾವರ ಚೆಕ್ ಮಲ್ತೊನ್ಲೆ ಮನಸ್ಸು, ಬುದ್ಧಿ ಬೊಕ್ಕ ಸಂಸ್ಕಾರ ಆತ್ಮದ ಶಕ್ತಿಲಾದುಂಡು. ಆತ್ಮ ಈ ಮೂಜೆತ್ತ ಮಾಲೀಕ ಆದುಂಡೆ. ಮನಸ್ಸು ನಿಕಲೆನ್ ನಡಪಾವುಂಡೋ ಅತ್ತ್ ನಿಕುಲು ಮನಸ್ಸುನು ನಡಪಾವರೋ. ಕೆಲವೊಂದು ಸಾರಿ ಸಂಸ್ಕಾರ ತನ್ನ ಕಡೆ ಸೆಲೆಯೊಂದಿಜ್ಜಿ ತಾನೆ. ಸ್ವರಾಜ್ಯ ಅಧಿಕಾರಿನ ಸ್ಥಿತಿ ಸದಾ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದುಲ್ಲೆರ್. ಅಕ್ಲೆಡ್ಲ ವಾ ಶಕ್ತಿಲ ಕಡಿಮೆ ಇಜ್ಜಿ. ಸ್ಲೋಗನ್, ಸರ್ವ ಖಜಾನೆದ ಕೀಲಿಕೈ ಎನ್ನ ಬಾಬಾ ಜೊತೆಟುಲ್ಲೆರ್ ಪನ್ನಗ ಒವ್ವೇ ಆಕರ್ಷಣೆ ಆಕರ್ಷಿತ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಅಚ್ಚಾ, ಓಂ ಶಾಂತಿ.